Hi friends, welcome back to my YouTube channel. ಏನ್ ಚೊಲ್ಲಾರ್ ಮಾತೆಲ್ಲ ಸೌಖ್ಯಲ್ಲಾರ್ ಪನ್ಯಾನ್ ಎನ್ನೊಂದಿಲ್ಲ ಏರ್ಪುರಿಯನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇಂತ ಪಕ್ಕಿಲ್ ಮೂಲಲ್ಲ. ಹಾಯ್ ಬಲ್ನ ಜಿಯಾನ. ಇರೇನ ಮಲ್ತೊಂದಿತ್ತಾರೆ? ಉಗ್ಗ ಉಗ್ಗೆ ಪುನ್ನೀರ್ ಮೊಬೈಲ್ ತಗೊಂಡಿತ್ತನತ ಅದೇ ಎಂಕ್ಲೆ ಇಲ್ಲಡೆ ನೀ ಬಿನ್ನೇರ್ ಬರ್ತೇರು. ಜಿಯಾನ್ನ ಮಾಮಿ ಪಂಡೆ ಎನ್ನ ಅತ್ತಿಗೆ. ಅಂಚ ಪೊಪ್ಪ ಮೂಲ್ಲೇರು. ಪೊಪ್ಪ ಹಾಯ್ ಬಲ್ಲೆ. ಹಾಯ್. ಬೊಕ್ಕ ಅಮ್ಮ ಹಾಯ್ ಬಲ್ಲೆ. ರಂಚಿದೇರು ಕುದುಂಸುದೇರು ತೋಜ್ಜೇರು. ಇನ್ನು ದಾದಮ್ಮ ಸ್ಪೆಷಲ್ ಇರ್ನ ಇದು ತೋಜ್ಜಾರಿ ಅದ್ರ ಬಲೆ ದಾದೆ ಸ್ಪೆಷಲ್. ಕೋರಿ ಸುಕ್ಕ, ಕೋರಿ ಸಾರು, ರೊಟ್ಟಿ, ನುಪ್ಪು. ಇದು ಪೂರ ಸ್ಪೆಷಲ್ಗೆ ಬಲೆ ಉಲಾಯ್ ತೂಕ. ನಮ್ಮ ರಮ್ಯ ಲೋಟ ರೆಡಿ ಮಲ್ತಿದ್ದೀತೋಲು. ಒಂದು ಕೋರಿದ ಸಾರು, ಒಂದು ಕೋರಿದ ಸುಕ್ಕ, ಅಂಚ ಬೊಕ್ಕ ನುಪ್ಪುಲ ರುಟ್ಟಿಲ. ಈತೆ ಸ್ಪೆಷಲ್ ಇನಿ. ಅಂಚ ದಾದ ಪಂಡ ಇತ್ತೆ ಪಿದಾಡಿಯ ಪಂಡ ಫೋನ್ ಮಲ್ತೇರು. ಅಂಚ ಇತ್ತ ಕಾತು ಕುಲ್ದು ಏತ್ ಪೊರ್ತು ಬರ್ತೇರು ಪಂಡ ಜಿಯಾನನ್ ತಟ್ಟೊಡಿಗೆ. ಅಬ್ಬಾ, ಏರ್ ಬರ್ಪುನ್ ಜಿಯಾನ್ ಬಿನ್ನೇರು ಬೇತತ್ ಮಾಮಿ ಬೊಕ್ಕ ಅನ್ನೆ ಅಕ್ಕ ಮಾಮ. ಇರಕ್ಲೆ ಕಾಪುನ ಅಂಚ ಉಗ್ಗೊಂಡಾರ. ಏನ ತಿಂದಾರ? ಕೊಕ್ಕ ತಿಂದಾರ? ಹೆಂಗ್ ಕೊಡ್ಜಾರು? ಓ ಬಾಯಿ ಈಗ ಪಾಡ್ ತಿಂದೆನಾ ಅಂದೆ. ಆ ಫ್ರೆಂಡ್ಸ್, ನಾನು ಅಕ್ಕಲು ಬತ್ತಿ ಬೊಕ್ಕ ನಿಕ್ಲೆ ತಿಕ್ಕುವೆ. ನೇರ್ ಬತ್ತೇರ್ ಪಂದ್ ಪಂಡೆ. ಎನ್ನ ಅತಿಗೆ ನಕಲ್ಲ ಬೈದೇರು ಸಜಪಾವೆ. ಒಂದೇನು ಅತಿಗೆ, ಸಾರಿ, ಯೂಟ್ಯೂಬ್ ಯೂಟ್ಯೂಬ್. ಒಂದು ಅಣ್ಣೆ ಆತಿಗೆ ಹಸ್ಬೆಂಡ್, ಒಂದು ಮಗೆ, ಒಂದು ಮೇರಿ ನಾಡತ್ತಿಗೆ ಮೈತೇರಿ ಅಕ್ಕ, ಒಂದು ಅಣ್ಣ ಹಸ್ಬೆಂಡ್ ಆಶೀಶ್ ಹಾಯ್ಪನ್. ಹಾಯ್. ನಾನಲ್ಲ ಚಾನಲ್ ಉಂಡು ಆಯ್ತಾ ಪುದಾರಿ ಅನ್ನಿಕ್ಲೆ ಪನ್ಪೆ. ಎಂಕ್ ತೂಜೆ ಚಾನಲ್ ಪುದಾರಿ ಓ ಚಾನಲ್? ಕಾಸ್ಮಿಕ್ ಗೇಮಿಂಗ್. ಆಯನ ಗೇಮ್ the channel ಉಂಡು. ಐಕ್ಲ ನಿಕುಲ್ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಐಗ್ಲ ಇತ್ತೆ ಸಪೋರ್ಟ್ ಮಲ್ಪ್ಲೆ ಪಂದೆ ಕೇನ್ ನಿಕ್ಲೆಗ್. ಲಿಂಕ್ ಡಿಸ್ಕ್ರಿಪ್ಷನ್ ಉಂಡು, ಲಿಂಕ್ ಡಿಸ್ಕ್ರಿಪ್ಷನ್ ಉಂಡು. ಉಂದೆನ್ನ ಮರ್ಮಲ್, ಒಂದು ಅಣ್ಣೆ. ಹಾಯ್ ಬನ್ನಣ್ಣ. ಬ್ಲಾಕ್. ಒಂದೆನ್ನ ಪುಲ್ಲಿ. ಜಿಯಾನಿಗೆ ಮಸ್ತ್ ಖುಷಿ ಆವೊಂದುಂಡು. ತಿರ್ಗೊಂದುಲ್ಲೆ ಜನ ಪೂರ ಜನ ಜನ ಉಲ್ಲೆರ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಆಯ್ಗ್. ಒಂದು ಆರ್ ನಮಗೆ ಹಾಯ್ ಬನ್ಲೆಪ್ಪ. ಹಾಯ್ ಬಲ್ಲೆ. ಆಯ್ಗ ನಾಚಿಗೆ ಆಪುಂಡು. ಅಂಚ ಮಾತೆಲ್ಲ ಉಲ್ಲೆರ್. ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ನನ್ನ ಅಕ್ಲೆಗ್ ಒಂಜಿ ವನಸ್ ವನಸ್ ಕೊರಂಡು. ಐದು ಬೊಕ್ಕ ಅನ್ನಿಕ್ಲೆ ನನ್ನ ಬೊಕ್ಕ ತಿಕ್ಕುವೆ. ಅತಿಗೆ ಅಡಿಗೆ ಎಂಚ ಆತನ್? ಬೆಸ್ಟ್, ಟೇಸ್ಟಿ ಟೇಸ್ಟಿ. ಸೂಪರ್ ಆತಂಡೆ. ಹಾ ಮಾದರಿ. ಹಾ ವಿಡಿಯೋ. ಇದು ಇರಡು ಒಣಸ್ ಬಂದದಲ್ಲ, ಇರಡು ಒಣಸ್ ಬಂದ ಬಾರಿ ಒಂದು ಇತ್ತ ಇತ್ತದ ಪದ್ಧತಿ ಮಸ್ತ್ ಕಡಿಮೆ ಆಗ್ತದೆ. ಆಂಡ ದುಂಬು ಇರಡು ಒಣಸ್ ಬಾರಿ ಖುಷಿ. ಅಂದ್. ಅಂದ್ ಅಂತ ಬಾರಿ ಖುಷಿ ಆಪುಂಡು, ಬಾರಿ ಒಂಜಿ ಗಮ್ಮತ್ ಆಪುಂಡು. ಖುಷಿ ಆವು ನೀರೇಟ್ ವನಸ್ ಮಲ್ತನ. ವನಸ್ ಪೂರ ಆಂಡ್. ವನಸ್ ಪೂರ ಅದು ಇತ್ತೆ ಅಂತ ಇದಾಡ್ದೆ. ಅತಿಗೆ ನಕ್ಲಡೆ ಪೋಪುನು ಒಂದು ಅಕ್ಲ ನಟ್ಟುಡೆ ನನ್ನ ಸಿದಾಡ್ನು ಅಡೆಗ್ ಯಾಮುರಾಣಿ ಪಂದತೆ ಬೆದ್ರಾ ಪೋಪೆ ಬೆದ್ರಾ ಪೋಪೆ ಪಂದಿತ್ತೆ. ಬೊಂಬೈ ಟು ಮುಂಬೈ ಟು ಮೂಡ್ಬಿದ್ರೆದ ವೀಡಿಯೋಡು. ಅಂಚ ಏನ್ ಅಡೆ ಪೋಂದುಲ್ಲೆತ್ತೆ. ಆಶಿಷ್ಲೊಲ್ಲೆ ಜಿಯಾನ್ಲ ರೆಡಿ ಆತೆ ಚಪ್ಪಲ್ ನಿಮ್ಮಿ ಪಾಡ್ದು. ನಾನು ಇನ್ನಿತ್ತ ವೀಡಿಯೋನು ತೂಪೆ ಇಡೆಗೆ ಎಂಡ್ ಮಲ್ಪೆ. ಅಂಡ ಪಿದಾಡ್ ನಾ ಮಲ್ಪೆ ವೀಡಿಯೋ. ಒಂಚು ವೇಳೆ ಮಲ್ತಿಜೆ ನಾನು ಇಂಥ ವೀಡಿಯೋನು ಇಡೆಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ವೀಡಿಯೋ ನಕ್ಲೆ ತಿಕ್ವೆ. ಇದು ಬೇಡ ಸಿನ. ಅತ್ತಾಯಗ್ ಇಂದು ಕೊಡಿ ಗೆಂಚಿನ. ಅಷ್ಟೊಂದು ಇಕ್ಕು ಮಾತ ರಿಕ್ಷಾ ಹೊಡ್ಕೊಲ್ದೆ ಇತ್ತೆ ಫುಲ್ ಆತನ್ ರಿಕ್ಷಾ ಅಲ್ಲೇ ರಿಕ್ಷಾ ಬಿಟ್ರ ಎದುರುಗೊಲ್ಲೆ. ರಿಕ್ಷಾ ಡ್ರೈವರ್ ಡ್ರೈವರ್ ನನ್ನ ಮಗನೇ ರಿಕ್ಷಾದಾಗ ಉಂತದಿಲ್ಲ. ಅಂದ್ ಮೂಲ್ ಪಿರಾಡ್ಲಲ್ಲಿ ಒಂಜಿ ಪಿರಾವದಾಗ ತೋಜೆರ್ ಅಂಚಿ ತಿರ್ಗುದೇರು. ಒಂಜಿ ಇಸ್ತ ವಸ್ತು ಇಲ್ಲಡ ಉಂಡು ಅವನಿತ್ತೆ ಕನಂದು. ಐಶುನ ಶಾಲ್ ಇಲ್ಲಡೋರಿದು ನನ್ ಚೈನ್ ಖನಾವರ ಉಂಟುದ ಒಪ್ಪ ಕಣತ್ ಕೊರ್ಪೇರಿಂದು ಅಂಚ ನಾನನ್ ಜಕ್ಕನ ಅಲ್ಪ ತಂಪಾರ ಅಡೆ ಪೋದು ನನ್ನ ಇಂಕ್ಲು ಇಲ್ಲ ಅಡೆ ಪೋಪುನಿ ಇಲ್ಲ ಪೋಪುನಿ. ಪನಿ ಪನಿ ಬರ್ಸವರು. ಬಸ್ ಬರ್ಸ ಪನಿ ಮನಿ ಬರಂದು ಎಂಗುಲು ನಾನೇ ಒಂತೆ ಬಸ್. ಅಂದ್ ಎಂಕ್ಲ ರಿಕ್ಷಾಡ್ ಪಿರಾಡ್ಲ ಕುಲ್ಲರ. ಟಿಕ್ಕಿಡ್ಲ ಕುಲ್ಲರ. ಡಿಕ್ಕಿ ಫುಲ್ ಆಂಡ್ ಬೊಕ ನಮ್ಮ ನೆಟ್ಟೆದ. ಅವಲ ಎಂಜೆಂಡ ತೋಜ್ಜಿ ಇಲ್ಲೇ ಪಟ್ಟೆರ ಬೆಟ್ಟದ ಅಲ್ಪ ಒಲ್ಲೆತ್. ಎಲ್ಲೇ ಗೋಕರ ಪೋಡಿಗೆ ಆಪುಂಡು. ರಿಯಾಕ್ಷನ್ ಕೊರೊಂದು. ಆ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ನಾನು ಇಡಗೆ ಏನು ಮಲ್ಪೆ. ನೆಕ್ಸ್ಟ್ ವಿಡಿಯೋ ನಾನು ನಿಕ್ಲೆ ತಿಕ್ಕೆ. ಒಂಜಿ ವೇಳೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಆತ್ ನೆಟ್ಟೋಗು, ಬಾಯ್.